This program is brought to you by Shashi Detergent Soap. Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. ನಮಸ್ಕಾರ. ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ ನಮ್ಮ ಟಿವಿ ನೋಡುವಂತ ಎಲ್ಲ ವೀಕ್ಷಕರಿಗೆ ಪ್ರೀತಿ ಪೂರ್ವಕವಾದಂತಹ ಸ್ವಾಗತ ಸುಸ್ವಾಗತ. ಶಶಿ ಡಿಟರ್ಜೆಂಟ್ ಪ್ರೆಸೆಂಟ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ನಮ್ಮ ಟಿವಿಯಲ್ಲಿ ಆಗ್ತಾ ಇದೆ. ಎಲ್ರಿಗೂ ಉತ್ಸುಕತೆ, ಯಾವಾಗ ಫಿನಾಲೆ, ಫೈನಲಿಸ್ಟ್ ಯಾರು ಅಂತ. ಸೊ ಫೈನಲ್ ಎಪಿಸೋಡ್ ಆಫ್ ಸೆಮಿಫಿನಾಲೆ. ಈ ಒಂದು ಎಪಿಸೋಡ್ ಆದಮೇಲೆ ನಮ್ಮ ಫೈನಲ್ಸಿಗೆ ಹೋಗುವಂಥ ಮಮ್ಮೀಸ್ ಯಾರು ಅಂತ ನಿಮಗೂ ಗೊತ್ತಾಗುತ್ತೆ, ನಮಗೂ ಗೊತ್ತಾಗುತ್ತೆ. ನಮಗೆ ಜಡ್ಜ್ ಮಾಡ್ಲಿಕ್ಕೆ ಹೆಲ್ಪ್ ಮಾಡುವಂತಹ ಜಡ್ಜಸ್ ಅನ್ನ ನಾವು ಕರಿಬೇಕಾಗತ್ತೆ, ಸ್ವಾಗತ ಮಾಡಬೇಕಾಗತ್ತೆ, ಹ್ಯಾಟ್ಸ್ ಆಫ್ ಒಂದು ಸೆಲ್ಯೂಟ್ ಕೊಡಬೇಕಾಗತ್ತೆ. ಯಾಕೆಂದರೆ ನಾನು ಯಾವಾಗಲೂ ಹೇಳೋದು, ಆ್ಯಂಕರ್ ಆಗಿ ಸ್ಟೇಜ್ ಮೇಲೆ ಬಡಬಡ ಮಾತಾಡೋದು ಕಷ್ಟ ಆದರೂ ಕೂಡ ಸೇಫ್ ಝೋನ್ ಅಪ್ಪ, ಏನಾದರೂ ಹೇಳಿ ಹೋಗ್ಬೋದು. ಆದರೆ ಜಜ್ಮೆಂಟ್ ಸೀಟಲ್ಲಿ ಕೂತ್ಕೊಂಡು ಜಜ್ಮೆಂಟ್ ಕೊಡೋದು ತುಂಬ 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 ಕಷ್ಟದ ವಿಷಯ. ಯಾಕಂದರೆ ಅವರ ಪ್ಲಸ್ ಮೈನಸ್ಗಳನ್ನು ಹೇಳ್ತಾ ಪರ್ಫೆಕ್ಟ್ ಆಗಿ ಎಲಿಜಿಬಲ್ ಡಿಸರ್ವಿಂಗ್ ಕ್ಯಾಂಡಿಡೇಟ್ಸನ್ನು ಫೈನಲ್ಸಿಗೆ ತಗೊಂಡು ಹೋಗೋದು ಹಾಗೂ ಫೈನಲ್ಸಲ್ಲಿ ಅವರ ಜಜ್ಮೆಂಟ್ ಕೊಡೋದು ತುಂಬ ಕಷ್ಟಕರವಾದಂಥ ಕೆಲಸ. ಆ ಕಷ್ಟಕರವಾದಂಥ ಕೆಲಸವನ್ನು ಇಷ್ಟದಿಂದ ಮಾಡುವಂಥ ನಮ್ಮ ಎರಡು ಜಡ್ಜಸ್. ಜೋರಾದ ಚಪ್ಪಾಳೆ, ಪ್ರಮೋದ್ ಆಳ್ವಾ ಸರ್ ಆ್ಯಂಡ್ ಎಲ್ಟನ್ ಜೆಫ್. ವೆಲ್ಕಮ್ ಒನ್ಸ್ ಅಗೇನ್. ನೋಡಿ, ಮುಖದಲ್ಲಿ ಏನು ಟೆನ್ಷನ್ ಇಲ್ಲ, ನಗು ಮುಖದ ಒಂದು ಸೇವೆಯನ್ನು ಕೊಡ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಹೌ ಆರ್ ಯು ಫೀಲಿಂಗ್ ಗೈಸ್? ಹಾಟ್, ಗುಡ್. ಸೆಮಿಫೈನಲ್ಸ್ ರೌಂಡಲ್ಲಿ ಆಗ್ತಾ ಇದೆ ಗ್ರೂಪ್ ರೌಂಡಲ್ಲಿ ಆಗ್ತಾ ಇದೆ ಸೆಲೆಬ್ರೇಷನ್ ಅನ್ನುವಂತಹ ಥೀಮ್. ಸಂಭ್ರಮಾಚರಣೆ, ಅದು ಯಾವ ರೀತಿಯ ಸಂಭ್ರಮಾಚರಣೆ ಕೂಡ ಆಗಿರ್ಬೋದು. ಅವರವರ ಥೀಮ್ನ ಜೊತೆಗೆ ಬಂದು ನಮ್ಮನ್ನು ಮನೋರಂಜಿಸುವ ಜೊತೆಗೆ ಮಾರ್ಕ್ಸನ್ನು ಕೂಡ ತಗೊಳ್ಬೇಕು. ಸೊ ಮಮ್ಮೀಸ್ ರೆಡಿ ಆಗಿದ್ದಾರೆ. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ದ ನೆಕ್ಸ್ಟ್ ಕಂಟೆಸ್ಟೆಂಟ್. ನಿರೀಕ್ಷಾ ಅವರು ಬರ್ತಾ ಇದ್ದಾರೆ. ಯಾವ ಥೀಮನ್ನು ತಗೊಂಡು ಬರ್ತಾರೆ ಅಂತ ಹೇಳಿದರೆ, ನೃತ್ಯ ನಾಟ್ಯ ಅಂತ ಹೇಳಿದ ತಕ್ಷಣ ನಟರಾಜ ಶಿವನ ನೆನಪಾಗುತ್ತೆ. ಸೊ ಶಿವನ ಒಂದು ಮಹಾಶಿವರಾತ್ರಿಯ ಸೆಲೆಬ್ರೇಷನನ್ನು ತಗೊಂಡು ಬರ್ತಾ ಇದ್ದಾರೆ ಈ ವೇದಿಕೆಗೆ. ಜೋರಾದ ಚಪ್ಪಾಳೆಯೊಂದಿಗೆ ನಿರೀಕ್ಷಾ ಅವರಿಗೆ ಹಾಗೂ ಅವರ ತಂಡದವರಿಗೆ. ಈಶ್ವರ ದೇವ್ರು ಇಲ್ಲಿಗೆ ಬಂದಿದ್ರ? ಇಲ್ಲಿಗೆ ಬಂದದ್ ಮಾತ್ರ ಅಲ್ಲ, ಇಲ್ಲೇ ನೆಲೆಸಿದ್ರು. ಈಗ ಸಾಯಿದ್ದಾರಾ? ಯಾವಾಗೆಲ್ಲ ಮನುಷ್ಯ ಧರ್ಮದ ಕಡೆಗೆ ಸಾಕ್ತಾನ, ಧರ್ಮ ಕಾಪಾಡಲಿಕ್ಕೆ ಈಶ್ವರ ದೇವರು ಗಣಗಳನ್ನು ಕಳಿಸ್ತಾನೆ ಇರ್ತಾನೆ. ದಕ್ಷ ಪ್ರಜಾಪತಿಯು ತನ್ನ 27 ಮಕ್ಕಳನ್ನು ಚಂದ್ರನಿಗೆ ಕೊಟ್ಟು ಮದುವೆ ಮಾಡುತ್ತಾನೆ. ಆದರೆ ಚಂದ್ರ ಅವರೆಲ್ಲರಿಗಿಂತಲೂ ರೋಹಿಣಿಗೆ ಹೆಚ್ಚು ಸಮಯ ಮತ್ತು ಪ್ರೀತಿಯನ್ನು ಕೊಡುತ್ತಿರುತ್ತಾನೆ. ಚಂದ್ರ, ನೀನು ಸರಿಸಮವಾಗಿ ನನ್ನ ಎಲ್ಲ 27 ಹೆಣ್ಣು ಮಕ್ಕಳನ್ನು ನೋಡಿಕೊಳ್ಳುತ್ತಿಲ್ಲ. ಸದಾ ರೋಹಿಣಿ ಜೊತೆನೆ ಹೆಚ್ಚು ಸಮಯ ಕಳೆಯುತ್ತಿದ್ಯಾ. ಹಾಗಾಗಿ ನಿನ್ನಲ್ಲಿ ಇರುವ ಕಾಂತ ಕ್ಷಣಿಸುತ್ತಾ ಹೋಗಲಿ ಎಂದು ಶಾಪ ನೀಡುತ್ತಿದ್ದೇನೆ. ಈ ಶಾಪದಿಂದ ಭಯಗೊಂಡ ಚಂದ್ರ ಶಿವಲಿಂಗವನ್ನು ಸ್ಥಾಪಿಸಿ ಶಾಪ ವಿಮೋಚನೆಗಾಗಿ ಶಿವನನ್ನು ಕುರಿತು ತಪಸ್ಸನ್ನು ಮಾಡುತ್ತಾನೆ. ಚಂದ್ರಚೂಡ ಶಿವ ಶಂಕರ ಪಾರ್ವತಿ ರಮಣ ನಿನಗೆ
ಜಗತ್ತಿಗೆ ಸೂರ್ಯನ ಬೆಳಕು ಎಷ್ಟು ಮುಖ್ಯವೋ ಚಂದ್ರನ ತಂಪು ಅಷ್ಟೇ ಮುಖ್ಯ. ಚಂದ್ರನು ಕೃಷ್ಣ ಪಕ್ಷದಂದು ಕ್ಷೀಣಿಸಿದರೆ ಶುಕ್ಲ ಪಕ್ಷದಂದು ಉಜ್ವಲಿಸುತ್ತಾನೆ. ಕ್ಷೀಣಿಸಿದ ಸಮಯದಲ್ಲಿ ಶಿವನು ಚಂದ್ರನನ್ನು ತನ್ನ ತಲೆಯ ಮೇಲೆ ಇಟ್ಟುಕೊಂಡು ಲೋಕವನ್ನು ಕಾಪಾಡುತ್ತಾನೆ. ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರ ಆಕಾಶಲಿಂಗಮೈ ಆವಹಿಂದರ ಢಮ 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 ಮಣಿ ಡಮರುಕ ಧ್ವನಿ ಸಲಿಪಿ ಚಡತನಿ ಬಲಿ ನೆಂಚರ ಶ್ರೀವಾಯುಲಿಂಗಮೈ ಸಂಚರಿಂಚರ అడుగడు అడుగున తన తనువున నిలిచి చలనమే కలిగించర ಶಿವನು ಚಂದ್ರನನ್ನು ತಲೆಯ ಮೇಲೆ ಇಟ್ಟುಕೊಂಡ ನಂತರ ಮಹಾಶಿವರಾತ್ರಿಯಂದು ಶಿವಪಾರ್ವತಿಯ ವಿವಾಹವಾಗುತ್ತದೆ. ಈ ಮದುವೆಯಲ್ಲಿ ಎಲ್ಲ ಕಣಗಳು ಉಪಸ್ಥಿತರಿದ್ದರು. ಅವನು ರಾಜನಾಗಿರಬಹುದು ಅಥವಾ ಪ್ರೇತ ಪಿಶಾಚಿ ಕಣಗಳಾಗಿರಬಹುದು. ಒಂದೇ ಒಂದು ಧೂಳಿನ ಕಣಗಳು ಇವರ ಕಣ್ಣುಗಳನ್ನು ಮಿಟುಕಿಸಲಾಗಲಿಲ್ಲ. ಆದರೆ ಶಿವಪಾರ್ವತಿಯ ಮದುವೆಯಲ್ಲಿ ಎಲ್ಲ ಕಣಗಳು ಒಬ್ಬರಿಗೊಬ್ಬರು ಜೊತೆ ಸೇರಿದ್ದರು. ಆ ಎಲ್ಲ ಗಣಗಳು ಬಂದು ನೆಲೆಸಿಟ್ಟು ಈ ಪುಣ್ಯಮಣ್ಣಿನಲ್ಲಿ. ಗೊತ್ತಿಲ್ಲ ಶಿವನೇ ಭಕ್ತಿದಾರಿಯು, ಗೊತ್ತಿಲ್ಲ ಶಿವನೇ ಭಕ್ತಿದಾರಿಯು, ಗೊತ್ತಿರುವುದೊಂದೇ ದೈವ ಪಾರಿಯು, ಗೊತ್ತಿರುವುದೊಂದೇ ದೈವ ಪಾರಿಯು. ಉಳ್ಳಾಯ ನಿನ್ನ ನಿಲದೆಡೆಗೆ ಬಿದಡುಂದ ಮಾಯ ಸನ್ನಿಧಿಗೆ ಕಾಪು, ಗೊತ್ತಿಜ್ಜೆ ಶಿವನೇ ಭಕ್ತಿದಾರಿಯು. ಓಂ ನಮಃ ಶಿವಾಯ. ಓಂ ನಮಃ ಶಿವಾಯ. ಓಕೆ, ನಾಟ್ಯ ನೃತ್ಯ ಅಂತ ಬಂದ ತಕ್ಷಣ ನಮಗೆ ಮನಸ್ಸಿಗೆ ಬರುವಂಥ ಹೆಸರು ನಟರಾಜ ಶಿವ. ಮಹಾಶಿವರಾತ್ರಿಯ ಒಂದು ಸೆಲೆಬ್ರೇಷನ್ ಅನ್ನ ಇಲ್ಲಿ ತೋರಿಸಿದ್ದೀರಿ. ಕಂಗ್ರ್ಯಾಚುಲೇಷನ್ಸ್ ಫಸ್ಟ್ ಆಫ್ ಆಲ್. ಸೆಮಿಫೈನಲ್ ರೌಂಡ್ ಗ್ರೂಪ್ ರೌಂಡ್ ಎಂಚ ಒಂದುಂಡು ಖುಷಿ ಆವೊಂದುಂಡು. ಪರ್ಫಾರ್ಮೆನ್ಸ್ ಆಯ್ಬೋಕ್ ಎಂಚ ಒಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು. ಖುಷಿ ಒಂದುಂಡು. ರೈಟ್, ಲೆಟ್ಸ್ ಕಾಲ್ ಯುವರ್ ಕೊರಿಯೋಗ್ರಾಫರ್. ಓಲುಲೇರ್ ಕೊರಿಯೋಗ್ರಾಫರ್ ನಾಗೇಶ್ ಸರ್ ದಯವಿಟ್ಟು ಸ್ಟೇಜಿಗೆ ಬರೋಡು. ಫಸ್ಟ್ ನಾಗೇಶ್ ಸರ್ದ ಪಾತ್ರಗ ಸರ್ ಬನ್ನಿ.
ಎಂಚಾಂಡ್ ಇರ್ನ ಟೀಮ್ ಪರ್ಫಾರ್ಮ್ ಮಲ್ದೇರು ಇರ್ ಕಲ್ಪಾಯ ದಿನ ಇನ್ನು ಮಲ್ತು ತೋಜಾದೇರು ಇರೆಗೆ ಎಂಚಾಂಡ್ ಓಕೆ ಮ್ಯಾಮ್ ಮಲ್ದೇರು ಖುಷಿ ಅಂಡ್ ಖುಷಿ ಅಂಡ್ ಓಕೆ ಮಲ್ದೇರು ಸೊ ಇರ್ನ ಸ್ಟೂಡೆಂಟ್ ಅದು ನಿರೀಕ್ಷೆ ಇತ್ತೇರು ಅರ್ನ ಬಗ್ಗೆ ದಾದನ ಬನ್ಪಾರು ಎಡ್ ಸ್ಟೂಡೆಂಟ್ ಹಾಂ ಓಕೆ ಎನಿವೇಸ್ ನಿರೀಕ್ಷಾ ಕಂಗ್ರ್ಯಾಚುಲೇಷನ್ಸ್ ಸೊ ಸೆಮಿಫಿನಾಲಿ ರೌಂಡ್ ಸೋಲೋ ರೌಂಡ್ ಎಲ್ಲ ಇರ್ನ ಸ್ಕೋರ್ಸ್ ಎಡ್ಡೆ ಇತ್ತುಂಡು ಸೊ ವಿಲ್ ಸಿ ಹೌ ದ ಜಡ್ಜಸ್ ಆರ್ ಗೋಯಿಂಗ್ ಟು ಸೇ ದಿಸ್ ಬಟ್ ವೆರಿ ನೈಸ್ಲಿ ಡನ್ ಒಂದು ಟೀಮ್ ಮುಲ್ತುಡ್ದೇನಾ ಸರ್ನ ಏನ ಸ್ಟೂಡೆಂಟ್ಸ್ ಮಾತ್ರ Very ಆ್ಯಕ್ಚುಲಿ good. ನ್ಯೂ ಸ್ಟೂಡೆಂಟ್ ಉಳ್ಳೆ ಮಾತ್ರ ನ್ಯೂ ಸ್ಟೂಡೆಂಟ್ ಕೆಲವು ಒಂದು 4 to 5 ಓಲ್ಡ್ ಸ್ಟೂಡೆಂಟ್ಸ್ Okay. ಬಾಕಿದ ಮಾತ್ರ ನ್ಯೂ ಸ್ಟೂಡೆಂಟ್ಸ್ ಸೂಪರ್ ಸೊ ಮೈಕ್ ಈರೆಗ್ ಈರ್ ಪನ್ಲೆ ಈ ಸೆಮಿಫಿನಾಲಿ ರೌಂಡ್ದ ಲಾಸ್ಟ್ ಕಂಟೆಸ್ಟೆಂಟ್ ಈರ್ ಸೊ ಈರೆಗ್ ಚಾಯ್ಸ್ ಉಂಡು ಏರ್ ಜಡ್ಜ್ಡ ಫಸ್ಟ್ ಕಮೆಂಟ್ಗೆ ಏನ್ಗ ಅಂದ್ ಪನ್ಲೆ ಅವು ಇಂಚ ಪಂಡ ರಡ್ ಜನ ಅಲ್ಪನೆ ಉಳ್ಳೇರಿ ಏರಿ ರೈಟ್ ವಿ ಸ್ಟಾರ್ಟ್ ಆ ಕಮೆಂಟ್ಸ್ ವಿ ಗೋ ಟು ಎಲ್ಟನ್ ಜೆಫ್ ಓವರ್ ಟು ಯು ಡೈರೆಕ್ಟ್ಲಿ ಪರ್ಫಾರ್ಮೆನ್ಸ್ಗೆ ಪೋಯ್ ಶಿವ ಓಕೆ ಎಸ್ ಸರ್ ಈ ಕಾನ್ಸೆಪ್ಟ್ ದಾಗ ದೆತ್ತೀನಿ ಸರ್ ದೆತ್ತಿನ ಹಾಂ ಹಾಂ ಪನ್ಲೆ ಸರ್ ಸರ್ ಶಿವನ ಮಲ್ಲ ಭಕ್ತೆ ಯಾಕೆ ಮಸ್ತ್ ಮಸ್ತ್ ಇಷ್ಟ ಇದೆ ನಿಜ ಕಾನ್ಸೆಪ್ಟ್ ದೆಪ್ಪೋಡು ಪಂಡದು ಸೇಮ್ ಹಾಂ ಹಾಂ ಮಸ್ತ್ ಮಲ್ಲ ಭಕ್ತಿ ಸರ್ ಶಿವನ ಹಾಂ ಸೊ ಅಂಚೆ ಅದು ಒಂದೊಂಜಿ ಮಸ್ತ್ ಲೈಕ್ ಪಂಡ ಮಾತೆಲ್ಲ ಎಡೆ ಕಾನ್ಸೆಪ್ಟ್ ಚೂಸ್ ಮಲ್ತಿತ್ತೇರಿ ಏನಂಜೆ ಲಾಸ್ಟ್ ಆಪ್ಷನ್ ಇತ್ತೀನಿ ಹಾಂ ಎಂಗೆ ಮಂಡೆಡ್ ಪೋಯ್ಜಿ ದಾದ ಮಲ್ಪುನೊಂದು ఒక లాస్ట్ ಯೋಚನೆ ಮಂತ ಒಂಜಿ ಮಹರ್ಷಿ ಅವರ ಒಂಜಿ ಕಾನ್ಸೆಪ್ಟ್ ದೆಪ್ಪೋಲೇತ ಇಂಚಲ ದೆಪ್ಪೋಲೇತ ಒಂಜಿ ಥಿಂಕ್ ಮಾಡ್ತೆ ಓಕೆ ಓಕೆ ಬಟ್ ಎಡ್ಡೆ ಆತಂಡೆ ಬಟ್ ಯಾನ್ ಆನ್ ಅ ಸೀರಿಯಸ್ ನೋಟ್ ಪಡೋಣಂಡ ಐ ಆಮ್ ನಾಟ್ ಸ್ಯಾಟಿಸ್ಫೈಡ್ ಓಕೆ ಇರ್ನ ಕಂಟೆಸ್ಟೆಂಟ್ ನಿರೀಕ್ಷಾ ಗುಡ್ ಡಾನ್ಸರ್ ಶಿ ಈಸ್ ಅ ಗುಡ್ ಡಾನ್ಸರ್ ಬಟ್ ದಾದಾನ ಕೊರಿಯೋಗ್ರಫಿಕ್ಲಿ ಟೀಮ್ ಕೊರಿಯೋಗ್ರಫಿಯ ಟೀಮ್ ಅವು ಎನರ್ಜಿ ಇಜ್ಜನ್ ಎಪ್ಪಲ ನಮ್ಮಜಿ ಶಿವ ತಾಂಡವ್ ತೂನಾಗ ಯಾ ಶಿವನ ಪರ್ಫಾರ್ಮೆನ್ಸ್ ತೂನಾಗ ಅವು ವೈಬೆ ಬೇತೆ ಒಪ್ಪುಂಡು ಆ ಎನರ್ಜಿ ಒಪ್ಪುಂಡು ಯುನೋ ಆ ಗ್ರೇಸ್ ಒಪ್ಪುಂಡು ಆ ವಾಕ್ ಒಪ್ಪುಂಡು ಹಿಂಗೆ ದಾದನ ಅವುಲ ಒಂಜಿ ಡಲ್ ಇತ್ತಿಲ್ಲ ಕಾಂಡು ಆ್ಯಂಡ್ ಅನ್ಫಿನಿಶ್ ಸ್ಟೆಪ್ಸ್ ಇತ್ತಂಡು ಫಾರ್ಮೇಷನ್ ಇತ್ತೆ ವಿ ಫಾರ್ಮೇಷನ್ ಅಂಡ ಮೂಲು ಉದ್ದಗುಂಡು ಅವಳು ಎಲ್ಲಿ ಉಂಡು ದಾದನ ಪ್ರಾಕ್ಟೀಸ್ ಏತಿದಿನ ಮಂತಿದ್ದೇರು ಪ್ರಾಕ್ಟೀಸ್ ಮಸ್ತ್ ಟೈಮ್ ತಿಕ್ಕಿಜಿ ಸರ್ ಈಗ ಏನಂತ ಬಿಸಿ ಇತ್ತೆ ಪಂಡ ಏನು ಔಟ್ ಸೈಡ್ ಇತ್ತು ಅಂತೆ ಓಕೆ ಮಿಡಲ್ ಬತ್ತು ಅಂತ ಪ್ರಾಕ್ಟೀಸ್ ಮಾಡ್ತೀನಿ ಪ್ರಾಬಬ್ಲಿ ಐ ಥಿಂಕ್ ಹೆಂಗೆ ಗೊತ್ತಿಜಿ ಏನು ತಪ್ಪಾದ್ಲೊಪ್ಪು ಲ್ಯಾಕ್ ಆಫ್ ಪ್ರಾಕ್ಟೀಸ್ ಆದುಪ್ಪು ದಪ್ಪನಾಗ ನನ್ನಲ ಎರಡು ಮೂಜಿ ಜೋಕ್ಲು ಸ್ಟೆಪ್ಸ್ ನಾಡೊಂದಿತ್ತೇರು ಓಲ್ ಪೋಪುನು ಪ್ರಾಪ್ಸ್ ಬರ್ಪುನ ದೆಪ್ಪುನಾಗ ಪೋನಾಗ ಮಸ್ತ್ ಕ್ಲಾಶಸ್ ಒಂದಿತ್ತೇನು ಸೊ ಎಂಡ್ ಇಟ್ ವಾಸ್ ವೆರಿ ಕ್ಲಮ್ಸಿ ದಾದ ಮಂತೊಂದುಲ್ಲೇರು ಓಲ್ ಪೋಂದುಲ್ಲೇರು ಅಂದು ಎಂಕೆ ಬೇಜಾರೊಂದಿತ್ತು ತೂವೇರೆ ಬಟ್ ಐ ಡೋಂಟ್ ನೋ ಸಿ ಐ ಹ್ಯಾವ್ ಟು ಸೇ ದಿಸ್ ಥಿಂಗ್ಸ್ ಇಜಂಡ ಅವು ಎಂಕ್ ತಪ್ಪು ತೋಜುನು ಎನ್ನ ಸೈಡ್ ಎಂಕ್ ಅವು ಗಿಲ್ಟ್ ಉಪ್ಪುಂಡು ಎಲ್ಲ ಕಾಣಲಕ್ಕನ ಅಯ್ಯೋ ಎಂದಾಯ ಪಂತಿ ಜಂದಾಪುಂಡು ದಾಪನಾಗ ದಿಸ್ ಇಸ್ ಅ ಟೈಮ್ ವಿ ಹ್ಯಾವ್ ಟು ಸೇ ವಿ ಹ್ಯಾವ್ ಟು ಟೆಲ್ ಥಿಂಗ್ಸ್ ಇತ್ತೆ ಏನು ಪನ್ಪು ಜನ ನಿಕ್ಲು ಎಪ್ಪಲ ಕರೆಕ್ಟ್ ಮನ್ಪುಜೇರು ಕರೆಕ್ಟ್ ಅತ್ತೆ ಅಂದೆ ಸರ್ ಸೊ ಅವು ಎಂಕ್ ಪನೋಡಂದ ಅಂಡ ಪ್ಲೀಸ್ ಡೋಂಟ್ ಫೀಲ್ ಬ್ಯಾಡ್ ದಿಸ್ ಈಸ್ ಫಾರ್ ಯೋರ್ ಓನ್ ಗುಡ್ ಸೊ ಸಮ್ವೇರ್ ಡೀಪ್ ದ ಲೈನ್ I feel this act didn't work for me. Start was good, but dadana vola track went somewhere else. I'm so sorry, guys. Okay, sir. So sorry. ಕೆಲವು ನ್ಯೂ ಸ್ಟೂಡೆಂಟ್ ಉಳ್ಳೇರು ಕೆಲವು Sorry? ಕೆಲವು ನ್ಯೂ ಸ್ಟೂಡೆಂಟ್ಸ್ ಉಳ್ಳೇರು And adu probably. See, exactly. New ಹೊಸೊಬ್ಬೆ ಉಪ್ಪುನಾಗ ಅಕ್ಲೆಗ್ ರಿಹರ್ಸಲ್ ಗುಂಡತೆ ಮಸ್ತ್ ಟೈಮ್ ಕೊರಡಾಪುಂಡು ಆ್ಯಂಡ್ ಡೈರೆಕ್ಟ್ಲಿ ಟು ಅ ಸ್ಟೇಜ್ ಲೈಕ್ ದಿಸ್ ಆ್ಯಂಡ್ ಆನ್ ದ್ಯಾಟ್ ಒನ್ ಮೋರ್ ಸ್ಟೇಜ್ ಇಸ್ ಸೆಮಿಫಿನಾಲೆ ಸೊ ಪ್ರೆಷರ್ ಅವು ಪರ್ಫಾರ್ಮೆನ್ಸ್ ಅವು ಐ ಡೋಂಟ್ ನೋ ಐ ಆಮ್ ಫೀಲಿಂಗ್ ಬ್ಯಾಡ್ ಫಾರ್ ದೆಮ್ ಆಲ್ಸೋ ಸೊ ಸಾರಿ ಐ ಆಲ್ ದ ಬೆಸ್ಟ್ ಆ್ಯಂಡ್ ಗಾಡ್ ಬ್ಲೆಸ್. Thank you, sir. Sorry. Thank you so much. Going to our next judge, Pramod sir. Hi Niriksha. Hi sir. Hi sir. Hi. So ಸ್ಟೋರಿ ಕೊರಿಯೋಗ್ರಾಫರ್ ಎಡ್ಡೊಂಜಿ ಸ್ಟೋರಿ ಲೈನ್ ಬರೀತಾರೆ ಚಂದ್ರನ ಒಂಜಿ ಎಂಚ ದಕ್ಷ ಮಹಾರಾಜನ ಜೋಕ್ಲಿನ ಚಂದ್ರಗ್ ಮದ್ಮೆ ಮಲ್ತು ಕೊರ್ಪೆ ಅಲ್ಪದ ಪೂರ ಕಾನ್ಸೆಪ್ಟ್ ದಾಯಪಂಡ ಒಂಜೊಂಜಿ ನಾವೆಲ್ದು ಒಂಜೊಂಜಿ ಟೈಪ್ ಉಂಡು ಯೂಶ್ವಲಿ ಎಂಕಲ್ ನಾಟ್ಯಶಾಸ್ತ್ರ ಎಂಕಲ್ ಮಲ್ಪುನ ಅದೇ ಎಂಕ್ಲ ನೆಟ್ಟು ಬಂಡ ದಾಯಪಂಡ ಸಮುದ್ರ ಮಂಥನ ಮಲ್ಪುನಾಗ ಇರೆಗ್ ಆಲ್ಮೋಸ್ಟ್ 14 ರತ್ನೋಲ್ ಬರ್ಪಾಗೆ ರತ್ನೋಲ್ ಬರ್ಪುನಾಗ ಇರೆಗ್ ಫಸ್ಟ್ ಬರ್ಪಿನ ಆಲಹಾಲ ಬನ್ನ ವಿಷ ಬಂದಾಗ ಈ ಶಿವೆಯಪ್ಪ ವಿಷ ಪರ್ಪೇರ ವಿಷ ಪರ್ದನಾಗ ಅವರಿಗೆ ಫುಲ್ ಮುಲ್ಪ
ಸ್ಟಕ್ ಆದ ಅರ್ನ ಇಡೀ ಬಾಡಿ ವಿಷ ಒಂಜಿ ಸ್ಪ್ರೆಡ್ ಆದ ಪುನಗ ಬಾಕಿ ದೇವೇರ್ ನಕಲ್ ಪನ್ಪೇರ್ಗೆ ಅರ್ನ ದಾದ ಪನ್ಪೇರು ವಿಷಕಂಠ ನೀಲಕಂಠ ಅನ್ನಾಗ ಅರ್ನ ಮಸ್ತಕ ಶಾಂತ ಆದ ಪೋಡು ಒಂದು ಪನ್ನ ಚಂದ್ರ ಐ ಥಿಂಕ್ ಟೆಂತ್ದ ಸಮುದ್ರ ಮಂತ ಬನ್ವ ಚಂದ್ರ ಬರ್ಪನ್ಗೆ ಸೊ ಚಂದ್ರನೇ ಶಿವೆ ತರೆಟ್ಕೊಳ್ಳವರಿಗೆ ಶಾಂತ ಇದೆ ಸೊ ಅವು ಅಲ್ಪ ಅಲ್ಪ ಬ್ಯಾಲೆನ್ಸ್ ಆಪುಂಡು ಎಂಕ್ಲ ನಾಟ್ಯಶಾಸ್ತ್ರ ಒಂಜೊಂಜಿ ಎಂದು ಬರ್ಪುನ ಸೊ ಇನ್ನ ಸ್ಟೋರಿ ಲೈನ್ ಬರೆದು ಬೊಕ LED ವರ್ಕ್ ಭಾರಿ ಶೋಕ್ ಮಲ್ತಾರೆ ಪ್ರತಿ ಒಂಜಿ ಕಾನ್ಸೆಪ್ಟ್ ಸ್ಟೋರಿ ಲೈನ್ ಆ ಒಂದು ಪುನಗ ಇರು ಐಕ್ ಪ್ರಾಪರ್ ಒಂಜಿ ಪಿಕ್ಚರ್ಸ್ ಇರು ಎಡಿಟ್ ಮಲ್ತದ ಐಟ್ ಮಸ್ತ್ ವರ್ಕ್ ಮಲ್ತದಾರೆ ಇರು ಆ್ಯಂಡ್ ಆ ಶಿವಾಗ ಬಕ್ಕ ನಮ್ಮ ಶಿವಾಗ ಅಜಗಜ ಅಂತಾರೆ ಡಿಫ್ರೆಂಟ್ ಇತ್ತು ಅತ್ತೆ ಶಿವ ಈ ರೇತ್ ಕಲ್ಪದಾರ ಆತನ ಶೋಕ್ ಮಲ್ತದಾರೆ ಈರೇ ಪಂಡರು ಹೊಸತ್ತು ಜೋಕ್ಲು ಇತ್ತೇರಂದು ಕಂಪ್ಲೀಟ್ ಎಲ್ಟನ್ ಸರ್ ದಾದ ಬಂತ ಎಗ್ರಿ ಆಪೆ ಇಂಚೆನೆ ಪ್ರಾಕ್ಟೀಸ್ ಕೊರ್ಲೆ ಡೆಫಿನೆಟ್ಲಿ ಆ ಸ್ಟೂಡೆಂಟ್ ಅಕ್ಲು ಹೊಸತ್ತು ಪಂತಾರೆ ಅತ್ತೆ ಕಾನ್ಸೆಪ್ಟ್ ಆಸ್ ಅ ಕೊರಿಯೋಗ್ರಾಫರ್ ಎಡ್ಡೆ ಬೆಲೆ ಮಲ್ತಂದಿಲ್ಲ ಪ್ರಾಕ್ಟೀಸ್ ಕೊರ್ಲೆ ನೆಕ್ಸ್ಟ್ ಓ ಆಂಡಲ ಮೇ ಬಿ ಲ್ಯಾಕ್ ಆಫ್ ಪ್ರಾಕ್ಟೀಸ್ ಇಂಚ ಪರ್ಫಾರ್ಮೆನ್ಸ್ ಆಂಡ್ ಆಲ್ ದ ಬೆಸ್ಟ್ ಓಕೆ ಪ್ರಾಕ್ಟೀಸ್ ಬೋರ್ಡ್ ಆತೆ ಓ ಪರ್ಫಾರ್ಮೆನ್ಸ್ಲ ನಮಕ್ ಪ್ರಾಕ್ಟೀಸ್ ಇಚ್ಚಿದ ನಮಕ್ ಅವು ಏತ್ ಬೆಸ್ಟ್ ಡ್ಯಾನ್ಸ್ ಅಂದ್ರೆ ನಮಕ್ ತೋಜುಂಡು ಪ್ರಾಪ್ಸ್ ತಂದು ಬಂದಾಗ ಅವು ಒಂಚೂರು ತಗೊಂಡ ಪ್ರಾಪ್ಸ್ ಕೆಲವ್ದು ಕ್ರಾಸ್ ಅನ್ನಕ್ಕೆ ಅರಿಗೆ ಡಿಸ್ಟರ್ಬೆನ್ಸ್ ಒಂದಿತ್ತು ಸೊ ಆರ್ ಆ್ಯಸ್ ಅ ಮೇನ್ ಕ್ಯಾರೆಕ್ಟರ್ ಶಿವೆ ಮಲ್ಪನಾಗ ಪ್ರಾಪ್ಸ್ ಕೆಲವ್ದು ತ್ರಿಶೂಲ ಮೂಮೆಂಟ್ ದತ್ತನಾಗ ಅರಿಗೆ ಕಂಫರ್ಟೇಬಲ್ ಆವಂದಿತ್ತು ಜಾವು ದಯಮಾಡ ಎದುರು ಕ್ಲಮ್ಸಿ ಆದ ಮೂಮೆಂಟ್ ಕೊರೊಂದಿತ್ತು ಎನಿವೇ ಆಲ್ ದ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್ ಸೊ ವೆಲ್ ಡನ್ ಬಾರಿ ಶೋಕದ ಒಂಜಿ ಕಾನ್ಸೆಪ್ಟನ್ನು ಕಂದಾರು ಎವ್ರಿ ಡೇ ಈಸ್ ನಾಟ್ ಅ ಗುಡ್ ಡೇ ಸೊ ಇಟ್ ಕುಡ್ ಬಿ ಒನ್ ನಾಟ್ ಸೊ ಬ್ಯಾಡ್ ಡೇ ಬಟ್ ಕಲ್ಪರೆ ಮಸ್ತ್ ಉಂಡು ಫಾರ್ ಆಲ್ ದ ಟೀಮ್ ಆಲ್ ದ ವೆರಿ ಬೆಸ್ಟ್ ಟು ಗೋ ಅಹೆಡ್ ದುಂಬು ಎಂಕ್ಲನೊಟ್ಟಿಗೆ ಲಾಸ್ಟ್ ಸೀಸನ್ದ ವಿನರ್ಸ್ ಎಂಕ್ಲನೊಟ್ಟಿಗೆ ಉಳ್ಳೇರು ಪ್ರಿಯಾಂಕಾ ಆ್ಯಂಡ್ ಸವಿತಾ ಸೊ ಸವಿತಾ ವಾಟ್ ಈಸ್ ದಟ್ ಒನ್ ಎಕ್ಸ್ಪೀರಿಯನ್ಸ್ ಈ ಎಂಕ್ಲನೊಟ್ಟಿಗೆ ಶೇರ್ ಮಲ್ಪರ್ ಇಷ್ಟಪಡ್ಪಾರು ಮೇ ಬಿ ಆನ್ ದ ಸ್ಟೇಜ್ ಆದಿಪ್ಪು ಐಡ್ದು ಬೊಕ್ಕ ಇರಕ್ಕೆ ತಿಕ್ಕಿನಂಚಿನ ಚಾನ್ಸಸ್ ಆದಿಪ್ಪು ಆರ್ her performance adipu anything you want to share sir very beautiful concept coming up with shivana concept of easy ichi nirikshate irna pudar irna energy level bari edendo next level undi irna energy so judges nakala comments and consider manple next level finale select anda 100% korle because ennala semi finale edonta anchane adetanda but I think I took their comments so positively. Aikoskare ani seat do lette finale runner up parad. So cheer up. Okay. Thank you, ma'am. Yeah. Thank you so much. Thank you so much. Any other experience you want to share? Experience, yeah, ma'am. You're asking me what am I doing right now? Experience actually onji neck opportunity tikki bokka. ಒಂಜಾತ್ ಮೂವೀಸ್ ಇಡ್ ಬತ್ತೆ ಒಂಜಿ 2-3 ತುಳು ಮೂವೀಸ್ ಮಂತೆ ಬೊಕ್ಕ ಒಂದು ಬ್ರ್ಯಾಂಡ್ ಅಂಬಾಸಿಡರ್ ಅಕ್ಷಯ್ ಟೆಕ್ಸ್ಟೈಲ್ ಸೊ ಇಂದೊಂಜಿ ಭಾರಿ ಶೋಕದ ಅಪರ್ಚುನಿಟಿ ಸೊ ಮೇಕ್ ಯೂಸ್ ಆಫ್ ದಿಸ್ 100% ಅಥವಾ 200% ಕೊರ್ಲೆ ಮಸ್ತ್ ಹಾರ್ಡ್ ವರ್ಕ್ ಮನ್ಪೋಡು ಬಿಕಾಸ್ ಇಂದು ಜಸ್ಟ್ ಟ್ರೋಫಿ ವಿನ್ನಿಂಗ್ ಮೂಮೆಂಟ್ ಅತ್ತು ಆಯ್ತು ಬೊಕ್ಕಲ ಎಂಕಲ ಒಂಜಿ ಜರ್ನಿ ಉಂಡತ್ತೆ ಮಸ್ತ್ ಎಡ್ಡೆ ಶೋಕದ ಜರ್ನಿ ಆಪುಂಡು ಮೆಮೊರೇಬಲ್ ಜರ್ನಿ ಆಪುಂಡು ಸೊ ಒಂದೊಂಜಿ ಎಂಕ್ಲೆಗ್ ಜಸ್ಟ್ ಒಂಜಿ ಪ್ಲ್ಯಾಟ್ಫಾರ್ಮ್ ಸೊ ಎಂಕಲ ಲೈಫ್ ಕಂಟಿನ್ಯೂ ಆಯ್ರೆ ಒಂಜಿ ಸ್ಟೆಪ್ಪಿಂಗ್ ಸ್ಟೋನ್ ಅಂದೆ ತೊಂದೆ ಸೊ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ವಿತ್ ದಟ್ ಪಾಸಿಟಿವ್ ನೋಟ್ ದಿಸ್ ಇಸ್ ಜಸ್ಟ್ ಅನ್ ಆಪರ್ಚುನಿಟಿ ಇಂಚಿನ ಒಂಜಿ ವೇದಿಕೆ ರೆಕ್ ತಿಕ್ಕದುಂಡು ಸೊ ಲೆಟ್ ಸಿ ನೆಕ್ಸ್ಟ್ ರೌಂಡ್ ಪೋಪಾರ್ ಇಜಾರೆ ಬಟ್ ಇಡೇ ಮುಟ್ಟ ಬತ್ತಿನೇಕ್ absolutely fantastic, wonderful, God bless you, see you soon, right? Thank you team, well done, right, thank you. ಸೊ ನಮ್ಮೆಲ್ಲ ಪ್ರೀತಿಯ ವೀಕ್ಷಕರಿಗೆ ಸಿಹಿ ಸುದ್ದಿ ಏನು ಅಂತ ಹೇಳಿದ್ರೆ ಇದಾದ ನಂತರ ಫೈನಲಿಸ್ಟ್ ಯಾರು ಅಂತ ಗೊತ್ತಾಗುತ್ತೆ. ಆದರೆ ಬೇಸರದ ವಿಷಯ ಏನು ಅಂತ ಹೇಳಿದ್ರೆ ಇದಕ್ಕಿಂತ ಕೆಲವರು ಮಮ್ಮೀಸ್ ಈ ವೇದಿಕೆಯನ್ನು ಬಿಟ್ಟು ಹೋಗುವಂತಹ ಬೇಸರದ ಸುದ್ದಿ ಕೂಡ ಇದೆ. ಸೊ ಆ ಎರಡೂ ಸುದ್ದಿಯನ್ನು ಹೇಳೋದಕ್ಕಿಂತ ಮೊದಲು 2 ಮಮ್ಮೀಸನ್ನು ಕರೀಲಿಕ್ಕಿದೆ. ನಮ್ಮ ಸೀಸನ್ 7 ವಿನ್ನರ್ ಆದಂತಹ ಪ್ರಿಯಾಂಕಾ ಹಾಗೂ ರನ್ನರ್ ಅಪ್ ಆಗಿರುವಂತಹ ಸವಿತಾ ಅವರು ನಮ್ಮ ಜೊತೆ ಗೆಸ್ಟ್ ಆಗಿ ಒಂದು ಎಪಿಸೋಡಲ್ಲಿ ಇದ್ದರು. ಅವರನ್ನು ಬಹಳ ಪ್ರೀತಿಯಿಂದ ವೇದಿಕೆಗೆ ಬರಮಾಡ್ಕೊಳ್ತಾ ಇದ್ದೇನೆ. ಇಟ್ ಇಸ್ ಸೋ ವೆರಿ ನೈಸ್ ಟು ಹ್ಯಾವ್ ಯು ಅಗೇನ್. ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆಯಲ್ಲಿ ನೀವು ಯಾವಾಗಲೂ ಫ್ಯಾಮಿಲಿ ಮೆಂಬರ್ಸ್ ಆಗಿರ್ತೀರಾ. ವಿ just wanted you to share your experience, how you felt being a part of this season as well. ಮಸ್ತ್ ಖುಷಿ ಅಂడి ಅವಳು ಕೆಲವೊಂದು ಜಡ್ಜಸ್ ನಟ್ಟುಗು ಜಡ್ಜ್ ಮಲ್ಪುನ ನಾಟ್ ವಿ ವರ್ ನಾಟ್ ಜಡ್ಜಿಂಗ್ ಅನ್ಸತ್ತೆ ಬಟ್ ಕಮೆಂಟ್ ಕೊರ್ಪಿನೆಲ್ಲ ಮಲ್ಲ ಒಂಜಿ ರೆಸ್ಪಾನ್ಸಿಬಲ್
ಕೆಲಸ ಅಂದ ಆಡೆಂಕ್ ದಾಯಕ ಪಂಡ ಆತು ಪೊರ್ತು ಡಾನ್ಸ್ ಮಲ್ಪನೆ ಇರ್ದಿಲ್ಲ ಅವು ದಟ್ ಈಸ್ ದ ಮೋರ್ ಡಿಫಿಕಲ್ಟ್ ಟಾಸ್ಕ್ ಐ ಫೆಲ್ಟ್. ಸೊ ಥ್ಯಾಂಕ್ ಯು ಫಾರ್ ದ್ಯಾಟ್ ಆಪರ್ಚುನಿಟಿ ಅಕುಲ್ ನೋಟು ಕುಲ್ಲುದು ಜಡ್ಜ್ ಮಲ್ಪನ ಆ್ಯಂಡ್ ಸ್ಪೆಷಲಿ ಸವಿತಾ ಮ್ಯಾಮ್ ಆ್ಯಂಡ್ ಶ್ವೇತಾ ಮ್ಯಾಮ್ನೊಟ್ಟಿಗೆ ಕುಲೊಂದು ಜಡ್ಜ್ ಮಲ್ಪನಲ್ಲ ಅವಕಾಶ ತಿಕ್ಕಣೆ. ಥ್ಯಾಂಕ್ ಯು ಸೋ ವೆರಿ ಮಚ್ ಟು ನಮ್ಮ ಟಿ ವಿ ಪ್ರಶಾಂತ್ ಸರ್ ಹಿರೇಗ್ ಜಡ್ಜಸ್ಸಿಗೆ ಮಾತರೆಗ್ಲ ಪೂರ ಮಮ್ಮೀಸ್ನ ಕುಲು ಭಾರಿ ಪೋರ್ಲು ಮಲ್ದರ್ ಟಫ್ ಕಾಂಪಿಟೇಷನ್ ಉಂಡು ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಟು ಬೋತ್ ದ ಫೈನಲಿಸ್ಟ್ in the ಪನ್ಪೆ. Golden Buzzer winners. Yes. Right. Thank you so much, Priyanka. It was so nice to have you. So you will always be a part Same of here, Mom. Namma TV family, and Dance Mummy Dance will always hold a special place for you. Thank you. Savita, your experience in Chetan. Exactly the same. Because ಮೂಲು ಎಂಕ್ಲೆಗ್ ಡ್ಯಾನ್ಸ್ ಆ್ಯಸ್ ಅ ಕಂಟೆಸ್ಟೆಂಟ್ ಬತ್ತುಪ್ಪುನಾಗ ಗ್ರೀನ್ ರೂಮ್ ಉಡುಪ್ಪುನಾಗ ಒಂಜಿ ಬೇತೆನೆ ಫಿಯರ್ ಉಪ್ಪುಂಡು ಅವ್ಲು ಕುಲ್ದುಪ್ಪುನಾಗ ಒಂಜಿ ಬೇತೆ ಟೈಪ್ದನೆ ಫಿಯರ್ ಎಂಕುಲು ಅವೇ ಪನ್ಪಿನಿ ಜಡ್ಜಸ್ ನಕ್ಲೆಗ್ ನಮ್ಮ ಮೂಲು ಕುಲ್ದು ಪರ್ಫಾರ್ಮೆನ್ಸ್ ನ ಪನೊಂದುಪ್ಪ ಯೋ ದಾದ ಕಾಮೆಂಟ್ ಪಂತೊಂದುಲ್ಲೇರು ದಾದ ನಲ್ಪ ಕುಲ್ದುಪ್ಪುನ ಗೊತ್ತಾವೊಂದುಂಡು ಆ್ಯಕ್ಚುಲಿ ದಾದ ಕಾಮೆಂಟ್ ಕೊರ್ನಾಗ ಎಂಚಿನ ಫೀಲ್ ಆಪುಂಡು ಪಂಡದು ಅವ್ಲು ಕುಲ್ನಾಗನೆ ಗೊತ್ತಾವೊಂದುಂಡು. ಸೊ ಇಟ್ಸ್ ನಾಟ್ ಅನ್ ಈಸಿ ಜಾಬ್. Especially thank you so much sir for having me back here. Daypanda first enide ichchani ananchint onji opportunity tikkune enk pandada because I remember audition time ade an Prashant sir da panditte looking at other contestants I was like ಅಂದು ಹೆಂಗೆ ಕಾವಂದು ತೋಜೋಡ್ ಸರ್ ಅಂದು ಏನು ಆಡಿಷನ್ ಡೇ ಪೋಪೆ ಅಂದ ಆ ಫೀಲ್ ಆವೊಂದುಂಡು ಆ್ಯಂಡ್ ಹಿ ವಾಸ್ ಲೈಕ್ ಗಿವ್ ಇಟ್ ಎ ಟ್ರೈ ಬತ್ತಿನಾತ್ ಬರ್ಪಾರ್ ಪಂಡದು ಬಟ್ ಎನ್ನ ಮಿತ್ ಕಂಪ್ಲೀಟ್ ಬಿಲೀಫ್ ದೀತಿನಾರ್ ಎನ್ನ ಸರ್ ಗುರು ಸರ್ ಬಿಂದ್ಯಾ ಮ್ಯಾಮ್ನ ಕುಲಕ್ಲುಲ್ಲೇರ್ ಸೊ ದೇ ವೇರ್ ಸಚ್ ಎನ್ ಇನ್ಸ್ಪಿರೇಷನ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಪ್ರಶಾಂತ್ ಸರ್ ಆ್ಯಂಡ್ ದ ಹೋಲ್ ನಮ್ಮ ಟಿ ವಿ ಟೀಮ್. And special thanks to of course my own judges here. So akalna push I was telling them in a semi final edenk inchane ಕೆಲವರಿಗೆ ಒಂಜಿ ಎಂಚಿನ ಫೀಡ್ಬ್ಯಾಕ್ ಅಕಲ್ ಕೊರಿಯರ್ತಲ್ಲ ಅವೇ ಟೈಪ್ ಆದ ಫೀಡ್ಬ್ಯಾಕ್ ಎಂಕಲ ತಿಕ್ಕಿದಿತ್ತಂಡ ಅವೇನು ಆಬ್ವಿಯಸ್ಲಿ ಪಾಸಿಟಿವ್ ಆದೆತ್ತೊಂದು I had given my 100% because I came up with a completely different form in finale. So thank you so much and thanks to you Saujanya ma'am. So always smiling and energetic. So thank you so much. Thank you. It was really nice having you and बार बुलाएंगे जब भी बुलाएंगे आते रहना. Definitely, anytime. Thank you. Pleasure. Thank you so much. God ಸೊ ವೀಕ್ಷಕರೇ, ನಿಮ್ಮ ಅಚ್ಚುಮೆಚ್ಚಿನ ಶೋ ನೋಡ್ತಾ ಕುಣಿತಾ ಫೈನಲ್ಸ್ ಹತ್ತ ಬರ್ತಾ ಇದೆ. ಸೆಮಿಫಿನಾಲಿ ರೌಂಡ್ ಆಗಿದೆ. ಫೈನಲ್ಸ್ಗೆ ಹೋಗುವಂಥ ಮಮ್ಮೀಸ್ ಯಾರು ಅಂತ ಸಿಲೆಕ್ಷನ್ ಟೈಮ್ ಬಂದಾಗಿದೆ. ಸೊ ಸಿಲೆಕ್ಷನ್ ಮಾಡೋದಕ್ಕಿಂತ ಮೊದಲು ಲೆಟ್ ಮಿ ಕಾಲ್ ಅಪಾನ್ ಶಶಿ ಡಿಟರ್ಜೆಂಟ್ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8ನ ಸೆಮಿಫೈನಲಿಸ್ಟ್. ದಯಮಾಡಿ ಎಲ್ಲ ಸೆಮಿಫೈನಲಿಸ್ಟ್ ವೇದಿಕೆಗೆ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ. ಜೋರಾದ ಚಪ್ಪಾಳೆಯ ಲಾಡ್ ಆಫ್ ಅಪ್ರಿಸಿಯೇಷನ್. ಯಾಕಂದರೆ ಆಡಿಷನ್ ರೌಂಡಿಂದ ಇಲ್ಲಿ ತನಕ ಬರೋದು ಈಸ್ ನಾಟ್ ಅನ್ ಈಸಿ ಟಾಸ್ಕ್. ಪ್ರತಿ ರೌಂಡಲ್ಲೂ ಎಲ್ಲರ ಮೆಚ್ಚುಗೆ ಜಡ್ಜಸ್ನ ಒಂದು ಜಡ್ಜ್ಮೆಂಟನ್ನು ತಗೊಂಡು ಇಲ್ಲಿವರೆಗೆ ರೀಚ್ ಆದಂಥ ಸೆಮಿಫೈನಲಿಸ್ಟ್ ಮಮ್ಮೀಸ್ ದಯಮಾಡಿ ವೇದಿಕೆಗೆ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಕ್ಯಾನ್ ವಿ ಹ್ಯಾವ್ ಅ ರೌಂಡ್ ಆಫ್ ಅಪ್ಲಾಸ್? ಹೇಳಿದ ಹಾಗೆ ಫೈನಲ್ಸ್ ಹತ್ರ ಬಂತು. ಫೈನಲ್ಸ್ನ ಹತ್ರ ಹೋಗುವಂಥ 2 ಮಮ್ಮೀಸ್ ಅಂತೂ ಕರೆಕ್ಟಾಗಿ ಖುಷಿಯಾಗಿದ್ದಾರೆ. ಯಾಕಂದರೆ ಗೋಲ್ಡನ್ ಬಜರ್ ಸಿಕ್ಕಿ ಫಿನಾಲೆಗೆ ಸಿಲೆಕ್ಟ್ ಆಗಿಬಿಟ್ಟಿದ್ದಾರೆ. ಬಟ್ ಅದರ್ಸ್ ಆರ್ ಲೈಕ್ ಠಕ್ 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 ಠಕ್. ಇದು ಕಡಿಮೆ ಆಗಬೇಕು ಅಂತ ಹೇಳಿದರೆ ರಿಸಲ್ಟ್ಸ್ ಬರಬೇಕು. ಅದರಿಂದ ಮೊದಲು ಐ ವುಡ್ ರಿಕ್ವೆಸ್ಟ್ ಈಚ್ ಮಮ್ಮಿ, ವಿ ವುಡ್ ಲೈಕ್ ಯು ಟು ಶೇರ್ ಯೋರ್ ಎಕ್ಸ್ಪೀರಿಯನ್ಸ್. ಈ ಒಂದು ವೇದಿಕೆ ಅಂತ ಹೇಳಿದರೆ ಇಟ್ ಇಸ್ ನಾಟ್ ಜಸ್ಟ್ ಅ ಡಾನ್ಸ್ ಕಾಂಪಿಟೇಷನ್ ಜರ್ನಿ, ಇಟ್ ಈಸ್ ಅನ್ ಇಮೋಷ್ನಲ್ ಜರ್ನಿ. ಇದರಲ್ಲಿ ಎಂಟರ್ಟೈನ್ಮೆಂಟ್ ಇತ್ತು, ಫ್ರೆಂಡ್ಶಿಪ್ ಇತ್ತು, ಇಮೋಷನ್ಸ್ ಇತ್ತು, ಕಲಿಕೆ ಇತ್ತು, ಟೆನ್ಷನ್ ಇತ್ತು, ಸ್ಟ್ರೆಸ್ ಇತ್ತು. ಓ ಮೈ ಗಾಡ್, ಏನಿರಲಿಲ್ಲ ಅಂತ ಕೇಳಿ. ಬಟ್ ದ ಹೋಲ್ ಜರ್ನಿ ವಿಲ್ ಡೆಫಿನೆಟ್ಲಿ ಬಿ ವರ್ತ್ ಇಟ್ ಇನ್ ಯೋರ್ ಲೈಫ್. ಸೊ ಈ ಒಂದು ಎಕ್ಸ್ಪೀರಿಯನ್ಸನ್ನು ನಮ್ಮ ಜೊತೆ ಶೇರ್ ಮಾಡ್ಕೊಳ್ಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ. ಸ್ಟಾರ್ಟಿಂಗ್ ಫ್ರಮ್ ಹಿಯರ್ ಪ್ಲೀಸ್. ಮಸ್ತ್ ಖುಷಿಯ ಒಂದುಂಡು ಇಡ ಸೌಜನ್ಯ ಮ್ಯಾಮ್ ಪನ್ನೆಲಕನೆ ಇಡಮುಟ ಬರ್ಪುನ ಮಸ್ತ್ ಇದಿಸ್ತ ಉಂದತ್ತ ಔಟ್ ಆಫ್ 18 ಕಂಟೆಸ್ಟೆಂಟೆಡ್ ಟಾಪ್ 10 ಉಲ್ಲ ಪಂಡ ಮಸ್ತ್ ಪ್ರೌಡ್ಲ ಫೀಲ್ ಆವೊಂದುಂಡು. ಇವಾಗ ಆ್ಯಕ್ಚುಲಿ ನಮ್ಮ ಟಿ ವಿ ಚಾನಲ್ದಾಗಲ ಮಸ್ತ್ ಇವನ್ ಪ್ರಶಾಂತ್ ಸರ್ಗಲ ಮಸ್ತ್ ಥ್ಯಾಂಕ್ಸ್ಫುಲ್ ಆದಿಪ್ಪೆ. ಆರ್ನ ಫೋನ್ ಬಂದಾಗ ಐನ್ ಆ್ಯಕ್ಚುಲಿ ರಿಜಿಸ್ಟರ್ ಮಲ್ತಿತ್ತೆ ಆ್ಯಂಡ್ ಬರ್ಪರತೆ ಪನ್ನಾಗ ಇಜ್ಜಿ ಸರ್ ಎಂಚ ಪಂಡ ಫ್ಯಾಮಿಲಿ ಒಂಚೂರು ಪ್ರಾಬ್ಲಮ್ ಐತೆ ಇಜ್ಜಿ ಜಸ್ಟ್ ಟ್ರೈ ಕೊಡ್ದು ಪೋಲೆ ಆಪುನಂದ ಆ್ಯಂಡ್ ಆನಿ ಜಸ್ಟ್ ಅರೊಂಜಿ ಟ್ರೈ ಕೊಡ್ದು ಪೋಲೆ ಅಂದು ಇಡಂಬಿಟ್ಟು ಅವ್ರ ಪಂಡ ನಾನು ಎನ್ನಿದಿಜ್ಜೆ ಆ್ಯಂಡ್ ಎನ್ನ ಪೆಟ್ಲ ಪಾಡ್ದೆ ಬಕ್ಕ ಎನ್ನ ಫ್ಯಾಮಿಲಿ ಬಕ್ಕ ಕೋರಿಯೋಗ್ರಾಫರ್ಸ್ ಇತ್ತು ಮಸ್ತ್ ಥ್ಯಾಂಕ್ಸ್ ಮಾತಿರಲಿಲ್ಲ. Thank you so much. Well done. Congratulations again.
ಎಸ್ ಖುಷಿ ಆಪುನ ಉಂದೇ ಪಂಡ ಪ್ಯಾಷನ್ ಎತ್ತಿನಕಲ್ ಬತ್ತದ ಡಾನ್ಸ್ ಮಲ್ಪುನು ಡಾನ್ಸರ್ ಆದಿತ್ತಿನಕಲ್ ಬತ್ತದ ವೇದಿಕೆ ಬರ್ಪುನು ಇಸ್ ಈಸಿ ಅಂಡ್ ನಾನ್ ಡಾನ್ಸರ್ ಡಾನ್ಸಿಂಗ್ ಪಂಡ ಇಷ್ಟ ಪಂಡದ ಈ ವೇದಿಕೆಗೆ ಬತ್ತದ ಸೆಮಿಫಿನಾಲೆ ರೌಂಡ್ ಬರ್ಪುನು ಇಸ್ ಅ ಗ್ರೇಟ್ ಅಚೀವ್ಮೆಂಟ್ ಬೈ ಇಟ್ ಸೆಲ್ಫ್ ಕಂಗ್ರ್ಯಾಚುಲೇಷನ್ಸ್ ಮ್ಯಾಮ್ ಡ್ಯಾನ್ಸ್ ಪನ ಇಷ್ಟ ಅಂಡ್ ಡ್ಯಾನ್ಸ್ ಪರನೆ ಗೊತ್ತಿಜನ್ ಸೂಪರ್ ಸೊ ಇರಿ ಓಲ್ ಪೊಂಡಲ ಪನೊಲಿ ಐ ವಾಸ್ ಸೆಮಿ ಫೈನಲಿಸ್ಟ್ ಇನ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಅಂತ ಪನೊಲಿ ರೈಟ್ ಥ್ಯಾಂಕ್ ಯು ಸೋ ಮಚ್ ವಂಡರ್ಫುಲ್. Yeah, it was really a beautiful difficult journey throughout. Only because I have interest for dance, I can say I could reach here. So thanks to God, thanks to my family, friends who supported me, thanks to the choreographers who are literally making me do all the steps which I don't like to do. So learning each day and everything was a good experience for me, no doubt, and I would still like to continue whatever happens. I love dance and I would surely continue further in my life. Wonderful. Yes, thank you, and we will see more of actual dancing in your reels, right? Nice. Yes, ಮಸ್ತ್ ಖುಷಿಯಾಗುಂಡು ಆ್ಯಕ್ಚುಲಿ ಒಂದು ಎಡ್ಡೆ ಪ್ಲ್ಯಾಟ್ಫಾರ್ಮ್ ಇಂಕ್ ವೆರೈಟಿ ಆಫ್ ಡ್ಯಾನ್ಸ್ ಟ್ರೈ ಮಲ್ಪೆರೆ ಚಾನ್ಸ್ ತಿಕ್ಕೊಂಡು ಆ್ಯಕ್ಚುಲಿ ನಾನು ರೆಡಿ ಇಜ್ಜನ್ ಇಂಕ್ ಸರ್ ಸುನಿಲ್ ಸರ್ ಮಸ್ತ್ ಇಂಕ್ ಒಂಜಿ ಧೈರ್ಯ ತುಂಬೆ ಕೊರ್ಲೆ ಇಂಚಿನ ನಾನು ಆಡಿಷನ್ ಕೊರ್ಲೆ ಅಂದು ಇಂಕ್ ಹೋಪ್ಸ್ ಇಜ್ಜಾನೆ ನಾನು ಸೆಲೆಕ್ಟ್ ಅವೆ ಬಟ್ ಇಡೆ ಮುಟ್ಟ ಬತ್ತಿನ ಮಸ್ತ್ ಇನ್ನೊಂಜಿ ಲಕ್ಕೆ ಪನೋಲಿ ಥ್ಯಾಂಕ್ಸ್ ನಮ್ಮ ಟಿ ವಿ ಚಾನಲ್ ಆ್ಯಂಡ್ ಕ್ವಶನ್ಸ್ ಲಕ್ಕದೊಟ್ಟಿಗೆ ಹಾರ್ಡ್ ವರ್ಕ್ಲ ಉಂಡು ಡೆಫಿನೆಟ್ಲಿ. ಸೊ ದಟ್ ಈಸ್ ವೈ ಯು ಆರ್ ಹಿಯರ್. ಕಂಗ್ರ್ಯಾಚುಲೇಷನ್ಸ್. ಎಸ್ ಎಂಕ್ಲ ಡ್ಯಾನ್ಸ್ ಪಡ ಮಸ್ತ್ ಇಷ್ಟ ಅದು ಪೋಡ ಬೊಡ್ಚ ರಡಡ್ ಮನಸ್ಸು ಇತ್ತಂಡು ಬಟ್ ಎಂಕ್ಲ ಕೊರಿಯೋಗ್ರಾಫರ್ ಮಸ್ತ್ ಸಪೋರ್ಟ್ ಮಂತಿರು ಕಲ್ಪದ ಎನ್ಎಸ್ ಟೀಮ್ ದಾದ ಉಂಡವು ವಾಮಂಜುರ ಅವಡು ಕುತ್ತಾರ ಅವಡು ಬೊಕ್ಕ ತೊಕ್ಕೋಟ ಪ್ರತಿ ಊರಿಲ ಎಂಕ್ ಮಸ್ತ್ ಒಂಜಿ ಸಪೋರ್ಟಿವ್ ಆದಿತ್ತೇರು ಬಟ್ ಒಂಚೂರು ಫ್ಯಾಮಿಲಿ ಅವು ಪನ್ನಾಗ ಎಂಕ್ಲ ಒಂಚೂರು ಪಿರಜಾರ್ವಾತ ಬಟ್ ಅಕ್ಲ ಸಪೋರ್ಟ್ ಇಡಿ ಇನ್ನು ಇಡ್ಡೆ ಮುಟ್ಟ ಸೆಮಿಫಿನಾಲೆ ಮುಟ್ಟ ಬತ್ತೆ ಬಂದ್ಪಿನೇ ಎಂಕ್ ಒಂಜಿ ಮಸ್ತ್ ಖುಷಿ ಅಕ್ಲೆ ರೋಹಿತ್ ಸರ್ಗೆ ಮಸ್ತ್ ಥ್ಯಾಂಕ್ಸ್ ಮಾಡು ಅಂಚನೆ ಎಂಕ್ ಸಪೋರ್ಟಿವ್ ಆದಿಪ್ಪುನಂತ ಪ್ರತಿ ರೌಂಡ್ ಬತ್ತೆ ಎಂಕ್ ಮಸ್ತ್ ಧೈರ್ಯ ಕೊರ್ಪೇರು. ಸೊ ಅಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪನ್ಪೆ ಅಂಚನೆ ನಮ್ಮ ಟಿ ವಿ ಚಾನೆಲ್ಗೆ ಪ್ರಶಾಂತ್ ಸರ್ಗೆ ಅವತ್ತಂದೆ ಜಡ್ಜಸ್ನಕ್ಲೆ ಪಂಡ ಪ್ರತಿ ಸಲ ಪನ್ನಾಗ ಎನ್ನ ಮಿತ್ತೊಂಜಿ ಅಕ್ಲೆಗ್ಲ ಒಂಜಿ ಕಾನ್ಫಿಡೆನ್ಸ್ ಅದು ನೆಕ್ಸ್ಟ್ ಲೆವೆಲ್ಗೆ ದಾದ ಮನ್ಪೋಡು ಅವು ಮಸ್ತ್ ಎಂಕ್ ನನ್ನಲಾತ್ ಮನ್ಪಿನ ಅಂಚಿನ ಡ್ಯಾನ್ಸ್ ಮನ್ಪ್ರ ನನ್ನ ಮೋಟಿವೇಶನ್ ಕೊರೊಂದಿತ್ತಂಡು ಮಾತ್ರೆಗ್ಲ ಎಂಕ್ ಸಪೋರ್ಟ್ ಮಂಜಿನಂತ ಮಾತ್ರ ಒಂಜಿ ಏನ ಮನ್ಪೇರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರ್ ಎಂಕ್ ಮತ್ತ ಸಪೋರ್ಟಿವ್ ಆದಿತ್ತೇರೆ ಹೆಲ್ಪ್ ಮಾಡ್ತಿದ್ದಾರೆ ಆಕ್ಲೆ ಮಾತೆ ಅನ್ಮಲ್ಪ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಎಂಕಲ ಮಸ್ತೆ ಖುಷಿ ಆವೊಂದುಂಡು ಯಾನು ಸೆಮಿಫೈನಲಿಸ್ಟ್ ಅದು ಬೈದೆ ಸೊ ಆಡಿಷನ್ ಲೈಕ್ ಯಾನು ಟಿ ವಿ ತೂದ್ ಮಲ್ತಿತ್ತೆ ಹೆಂಗೆ ಗುರು ಸರ್ ಗೈಡ್ ಮಲ್ತದ ಇಡೇ ಮುಟ್ಟ ಬತ್ತೆ ಸೊ ಆಲ್ ದಿ ಕಂಟೆನ್ಸಸ್ ಆರ್ ವೆರಿ ಗುಡ್ ಉಂದಾರು ಆಗಲ್ಲ ಫಾರ್ಮ್ ಅಗಲ್ ಬೆಸ್ಟ್ ಉಲ್ಲೇರ್ ಸೊ ಯಾನ್ಲ ಕಲ್ತೊಂದುಲ್ಲೆ ಇತ್ತೆನ್ನ ಲರ್ನಿಂಗ್ ಸ್ಟೇಜ್ದಲ್ಲಿ ಲಕ್ಕ ಆತನು ಫ್ರಮ್ ಟಿಲ್ ಹಿಯರ್ ಸೊ ಎನ್ನ ಫ್ಯಾಮಿಲಿ ಫುಲ್ ಸಪೋರ್ಟ್ ಉಲ್ಲೇರ್ ಅಂಚೆನ ಎನ್ನ ಹಸ್ಬೆಂಡ್ಲ ಮಸ್ತೆ ಅರ್ ಬೈಜೆ ಎರಿಡೇಗ್ ಆ್ಯಂಡ್ ಆರ್ ಮಸ್ತೆ ಸಪೋರ್ಟಿವ್ ಉಲ್ಲೇರ್ ಸೊ ಐ ಆಮ್ ಥ್ಯಾಂಕ್ಫುಲ್ ಟು ದೆಮ್ ಆ್ಯಂಡ್ ಐ ಆಮ್ ಹ್ಯಾಪಿ. ವಂಡರ್ಫುಲ್. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಎನ್ನ ಈ ಜರ್ನಿಡ್ ಆಡಿಷನ್ ಹಿಡ್ದು ಸೆಮಿಫೈನಲ್ ಮುಟ್ಟ ರೀಚ್ ಆದೆ ಸೊ ಆಡಿಷನ್ ಡೇ ಎಂಕಾತ್ ಕಾನ್ಫಿಡೆಂಟ್ ಇಜ್ಜಂಡು ಬಟ್ ಇತ್ತು ಸೆಮಿಫೈನಲ್ ಮುಟ್ಟ ಒಳ್ಳೆತೆ ನೆಕ್ಸ್ಟ್ ದಾದಾಪನ್ ಗೊತ್ತಿಜ್ಜಿ ಮಸ್ತ್ ಖುಷಿ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ. ಥ್ಯಾಂಕ್ ಯು. ಎಸ್ ಮಸ್ತ್ ಖುಷಿ ಆವೊಂದುಂಡು ಡ್ಯಾನ್ಸ್ ಪಂಡದ ಅದನ್ನು ಗೊತ್ತಿಜ್ಜಾಂಡು ಬಜಿ ಕುಣಿತ ಭಜನೆ ಬುಂಡ ಮದ್ರೆಂಗಿ ಫ್ಯಾಮಿಲಿ ಫಂಕ್ಷನ್ ಮದ್ರೆಂಗಿ ಒಂಜಿ ಡ್ಯಾನ್ಸ್ ಮಂತೊಂದಿತ್ತೆ ಸೊ ಈ ಆಪರ್ಚುನಿಟಿ ಕೊರ್ನೆ ಅನ್ಸಿತ್ತಿನ ಪ್ರಶಾಂತ್ ಸರ್ ಬೊಕ್ಕ ನಾಗೇಶ್ ಸರ್ ಎಂಕ್ಲ ಕೊರಿಯೋಗ್ರಾಫರ್ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ನೆಕ್ಸ್ಟ್ ಸೊ ಇಲ್ಲಲ್ಲ ಹಸ್ಬೆಂಡ್ ಮಸ್ತ್ ಸಪೋರ್ಟ್ ಒಲ್ಲೆರು ಸೊ ವೈಕ್ಲ ಎಸ್ಪೋ ನಿನ್ನ ಮಿತ್ತು ಡಿಪೆಂಡ್ ಅಂದು ಸೊ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೆ ಸೆಮಿಫೈನಲ್ ಮುಟ್ಟ ಬೈದ್ನಾನೆ ಎಂಗೊಂಜಿ ಮಸ್ತ್ ಖುಷಿ ಉಂಡು. ಸೊ ಒಂದೊಂದು ವೇದಿಕೆ ಏರೆಗ್ಲ ತಿಕ್ಕುಜಿ ಚಿತ್ನ ಆಪರ್ಚುನಿಟಿ ತಿಕ್ಕುಜಿ ಕೆಲವು ಮಮ್ಮೀಸ್ನಾಗ್ಲಿಗ ಟ್ಯಾಲೆಂಟ್ ಇಪ್ಪುಂಡು ಬಟ್ ಅವನ್ ಎಂಚ ಯೂಸ್ ಮಾಡ್ಕೊಡ್ಬಿಟ್ಟು ಗೊತ್ತುಜಿ ಈ ಆಪರ್ಚುನಿಟಿ ಸ್ಟೇಜ್ ಇಡ್ ಹಾಕ್ಲಿಗ ಒಂದು ಮಲ್ಪೋಲಿ ಸೊ ಮಸ್ತ್ ಥ್ಯಾಂಕ್ಸ್. ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್.
ಫಸ್ಟ್ ಆಫ್ ಆಲ್ ನಿಕ್ ಬರ್ಪೆಂದು ಯಾನೇ ಶುವರ್ ಇಜ್ಜನ್ ಆಡಿಷನ್ಗೆ ಬರ್ನಾಗ ಹಿಂಗೆ ಕೊಂಚಿ ಲೆಗ್ ಇಶ್ಯೂ ಆದ ಡಾಕ್ಟರ್ ಡಾನ್ಸ್ ಮನ್ ಪೊಡ್ಸ್ಪಂಡಿರ್ ಸ್ಟಿಲ್ ಕೊರಿಯೋಗ್ರಾಫರ್ ಪಂಡಿರ್ ಆಡಿಷನ್ ಕೊರ್ಲಿ ಬೊಕ್ಕ ತೂಕ ದಾದ ಆಪಣೊಂದು ಸೊ ಅಂಚ ಸ್ಟಾರ್ಟ್ ಆದ ವಿತ್ ದ ಮೆಡಿಸಿನ್ ಸ್ಟಿಲ್ ವಿತ್ ದ ಮೆಡಿಸಿನ್ಸ್ ಈ ಲೆವೆಲ್ ಡಾನ್ಸ್ ಮನ್ಪೇರೆ ಅವೊಂದುಂಡು ಪನ್ಪುನನೇ ಇಟ್ಸ್ ಅ ಗ್ರೇಸ್ ಆಫ್ ಗಾಡ್ ಸೊ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಆ್ಯಂಡ್ ಐ ಆಮ್ ಥ್ಯಾಂಕ್ಫುಲ್ ಟು ದ ಚಾನಲ್ ದಿಸ್ ಜಡ್ಜಸ್ ಕೊರಿಯೋಗ್ರಾಫರ್ಸ್ ದ ಎಂಟೈರ್ ಟೀಮ್ ಸೊ ಇನ್ನೀತ ಟೀಮ್ ಅದು ಪೆನೋಟಿ ಪರ್ಫಾರ್ಮ್ ಅಂತಿನ ಎವ್ರಿ ಒನ್ ಮೈ ಹಸ್ಬೆಂಡ್ ಹೂ ಸಪೋರ್ಟೆಡ್ ಸೊ ಥ್ಯಾಂಕ್ಸ್ ಟು ಈಚ್ ಆ್ಯಂಡ್ ಎವ್ರಿ ಒನ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಮಾತೆಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಸ್ಟಾರ್ಟ್ ಮಾಡ್ತೇವೆ ಆಂಡ ಏರಾಂಡಲ ಕೆಲವರಿಗೆ ಒಂದೇಟು ಒಂಚೂರಾಂಡ್ಲ ಬೇಜಾರು ಆಪುಂಡೆ ವಿ ಅಂಡರ್ಸ್ಟ್ಯಾಂಡ್ ಇಟ್ ಇಸ್ ಅ ಕಾಂಪಿಟೇಷನ್ ಆಯ್ಬಕ್ಕ ಕೆಲವರು ದುಂಬು ಪೋಡು ಕೆಲವರು ಒರಿಯೋಡು ಆಂಡ ಪಿರೌಡ್ ಏರು ಒರಿವೆರ ದೇ ಆರ್ ನಾಟ್ ಲೂಸರ್ಸ್ ದೇ ಆರ್ ಪೀಪಲ್ ಹೂ ಆರ್ ಗೆಟಿಂಗ್ ಎ ಚಾನ್ಸ್ ಟು ಲರ್ನ್ ಆ್ಯಂಡ್ ಗೋ ಬ್ಯಾಕ್ ಐದರ್ ಈ ಪ್ಲ್ಯಾಟ್ಫಾರ್ಮ್ಗೆ ಕೂಡೋರ ಬಲ್ಲೆ ಈಚಿನ ಹೂವಾಂಡ ಪ್ಲ್ಯಾಟ್ಫಾರ್ಮ್ಗೆ ಕೂಡೋರ ಆಕ್ಸೆಪ್ಟ್ ಮಾಡ್ತದ್ದು ಡೋಂಟ್ ಸ್ಟಾಪ್ ಯುವರ್ ಜರ್ನಿ ಆಫ್ ಡಾನ್ಸಿಂಗ್ ಇಂದ ಪನ್ನೊಂದು ಕಂಗ್ರ್ಯಾಚುಲೇಷನ್ಸ್ ಟು ಎವ್ರಿಬಡಿ ಕಂಗ್ರ್ಯಾಚುಲೇಷನ್ಸ್ ಲೇಡೀಸ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಲೆಟ್ಸ್ ಗೋ ಫಾರ್ ದ ರಿಸಲ್ಟ್ಸ್ ಓವರ್ ಟು ಯು ಜಡ್ಜಸ್ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ ಆಲ್ ದ ಮಮ್ಮೀಸ್ ಸೆಮಿಫೈನಲ್ಗೆ ಬರ್ತದೆ ಈತು ಟಕ್ಕರ್ ಕೊಡ್ದು ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತಾರತ್ತ ಮಸ್ತ್ ಎಂಕ್ಲೆ ಖುಷಿ ಅಂದೆ ಸೊ ಆಲ್ರೆಡಿ ಮ್ಯಾಮ್ ಪಂಡಿನಂಚೆ ಸೌಜನ್ಯ ಮ್ಯಾಮ್ ಪಂಡಿನಂಚನೆ ವಿನ್ನಿಂಗ್ ಇನಿ ಮೇ ಬಿ ನಿಕ್ಲ ದಿನ ಅತ್ತೇರ್ ಇನಿ ಎಲಿಮಿನೇಷನ್ ಆದ ಪರ್ ಆ್ಯಂಡ್ ಪ್ರತಿ ಒಂಜಿ ರೌಂಡುಗ್ಲ ಇಂಕ್ಲೆಗ್ ಸರ್ಪ್ರೈಸ್ ಕೊರೊಂದು ಪುಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ ಲಾಸ್ಟ್ ಎಪಿಸೋಡ್ಗೆ ಏರ್ ಪರ್ಫಾರ್ಮ್ ಮಲ್ತೀರ ಅಕ್ಲು ಈ ಸಲ ಡಿಫ್ರೆಂಟ್ ಲೆವೆಲ್ ಅದು ಬರ್ತದೆ ಗೋಲ್ಡನ್ ಬಜಾರ್ ತಂದು ಪೊಪ್ಪಿನ ಚಿಂತ ಇಂಪ್ರೂವ್ಮೆಂಟ್ಲ ಇಂಕಲ್ ತೂತ ಅದು ದುಮ್ಮದ ಎಪಿಸೋಡ್ ಮಸ್ತ್ ಸೂಪರ್ ಹಿಟ್ ಗೋಲ್ಡನ್ ಬಜಾರ್ ತಂದಿನ ಮಮ್ಮಿ ಈ ಎಪಿಸೋಡ್ ದಾದ ಮಲ್ಪಂದಿನ ಒಂಜಿ ಎವರೇಜ್ ಪರ್ಫಾರ್ಮೆನ್ಸ್ ಮಾಡ್ತೀನಿ ಅಂಚಿಂತಿನ ಮಮ್ಮಿ ಇಲ್ಲ ತೂತ ಇಂಕಲ್ ಸೊ ಒಂಜಿ ವೇ ಸಿಲೆಕ್ಟ್ ಆಯ್ನ ಮಮ್ಮಿ ನಕ್ಲೆಗ್ ಆಲ್ ದ ಬೆಸ್ಟ್ ಸೊ ಇನಿ ದಾದ ಆತನ ಅವು ನೆಕ್ಸ್ಟ್ ನಿಕ್ಲೆಗ್ ಕ್ಯಾರಿ ಫಾರ್ವರ್ಡ್ ಆಪುಜಿ ದಾದ ನಿಕ್ಲ್ ಫೈನಲ್ಗೆ ಪರ್ಫಾರ್ಮ್ ಮಲ್ಪರ ಆನಿದ ರಿಸಲ್ಟೇ ಅವು ಮ್ಯಾಟರ್ ಆಪನ್ ಸೊ ಸಿಲೆಕ್ಟ್ ಆಯ್ನ ಮಮ್ಮಿಲು ಹಾರ್ಡ್ ವರ್ಕ್ ಡೆಫಿನೆಟ್ಲಿ ನಿಕ್ಲ್ ಮಲ್ಪಡು ದಾದ ಬೋಂಡೆಲ್ಲ ಚೇಂಜಸ್ ಆಯ್ರೆ ಸಾಧ್ಯ ಉಂಟು ಸೊ ಫಸ್ಟ್ ಸಿಲೆಕ್ಷನ್ ಇರ್ದು ಸ್ಟಾರ್ಟ್ ಮಾಡ್ಪೇನೆ ಹೇಳ್ತೇನೆ ಸರ್ ಓಕೆ ಸೊ ಫಸ್ಟ್ ಆಫ್ ಆಲ್ ಗೋಲ್ಡನ್ ಬಜಾರ್ ತಿಕ್ಕಿನ ರಡ್ ಮಮ್ಮೀಸ್ ದಟ್ ಈಸ್ ಸುಪ್ರೀತಾ ಆ್ಯಂಡ್ ಶ್ರೇಯಾ ಕರೆಕ್ಟ್ ಕಂಗ್ರ್ಯಾಚುಲೇಷನ್ಸ್ ಸ್ಮೈಲ್ ಎದುರು ಬಲ್ಲೆ ಆಯ್ತಾ 2 steps ahead ಒಂಚೂರು ಮೋನೆ ಒಂಚೂರು ತೆಲಿಕೆ ಇಪ್ಪಾಡು ಅಂದೆ ಯಾವ ಜಂಪ್ ಮಾಡ್ಬೋದು ರೈಟ್ ಓಕೆ ಸೊ ಸುಪ್ರೀತಾ ಆ್ಯಂಡ್ ಶ್ರೇಯಾ ನಿಕ್ಲೆಗ್ ಕಂಗ್ರ್ಯಾಚುಲೇಷನ್ಸ್ ನಿಕ್ಲೆಗ್ ಗರ್ಜನಕ್ಲ ಕಂಗ್ರ್ಯಾಚುಲೇಷನ್ಸ್ ಗೋಲ್ಡನ್ ಬಜಾರ್ ತಿಕ್ಕದು ನಿಕ್ ಟು ಡಿರೆಕ್ಟ್ಲಿ ಇನ್ ಟು ದ ಫಿನಾಲೆ ಓಕೆ ಸೊ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ಸ್ ಏರ್ ಸಿಲೆಕ್ಟ್ ಆತೇರು ಆರನ ಪುದರ್ ಪ್ರಮೋದನ ಪನ್ಪೇರ್ ಸೊ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಹರ್ ನೇಮ್ ಈಸ್ ರಮ್ಯಾ ಕಂಗ್ರ್ಯಾಚುಲೇಷನ್ಸ್ ದ ಫೋರ್ತ್ ಕಂಟೆಸ್ಟೆಂಟ್ ಈಸ್ ರೋಶ್ನಾ ಕಂಗ್ರ್ಯಾಚುಲೇಷನ್ಸ್ ಸೊ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಫಿನಾಲೆಗೆ ಪೋಪುನು ಆರ್ನ ಪುದರ್ ಹರ್ಷಿನಿ ಕಂಗ್ರ್ಯಾಚುಲೇಷನ್ಸ್ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಿಕ್ಕನ 4 ಜನಟ್ ಫಿನಾಲೆಗೆ ಪೋಪುನು ಯಾ ಪೋಪೇರು ಆರ್ನ ಪುದರ್ ಸೌಪರ್ಣಿಕಾ ಕಂಗ್ರ್ಯಾಚುಲೇಷನ್ಸ್ 3 ಜನಟ್ ಒರ್ತಿ ಫಿನಾಲೆಗೆ ಪೋಪೇರು ಆಂಡ ಇತ್ತೆ ಒರ್ತಿನ ಪುದರ್ ಯಾನ್ ಪನ್ಪೆ
ಏರ್ ಎಲಿಮಿನೇಟ್ ಆಪೆ. ಸೊ ಏರ್ ಫಿನಾಲೆಗ್ ನಿಕ್ಕಲ ಮೂಜಿ ಜನಟ್ ಪೋಪು ಜೇರ್ ಆರು ಅರನ ಪುದರ್ ಉಷಾ. So sorry Usha. I think in a journey semi-finale mutta matra ittu nanu and genuinely panodanda irla surprise ullar. You are literally surprised that semi-finale mutta ettidarande, but genuinely nevertheless don't lose hope. Next season la irek try manpoli, and I wish and pray that you come very much stronger next year, next season. God bless and all the very best. Thank you. Okay, so with the Triti and Niriksha, eighth net select manthina nama red performances la total ad month the ಇಡೇ ಮಟ್ಟ ಎತ್ತದ ಇತ್ತೆ ರಡ್ಡೇ ಜನ ಉಳ್ಳಾರ ರಡ್ಡೆಟ್ ನಿಕ್ಲೆಗ್ ದಾದ ಫೀಲ್ ಅವನುಂಡು ಏರ್ ಪೋವೇರ್ ನೆಕ್ಸ್ಟ್ ರೌಂಡ್. ನಿರೀಕ್ಷಾ ತ್ರಿತಿ ಇರೇಕ್ ದಾದ ಫೀಲ್ ಅವನು ಗೊತ್ತು ಚೇರ್ಲ ಪೋವೆ. Okay, so next contestant air finale poper arna pudar Triti. Congratulations. Okay, Niriksha, really sorry. Again, I would love to tell you the same thing. You're a good performer. I think somewhere, Eric, this is not your day, I think. I don't know. Okay? Yeah. Dada na uppu onji. Eric guttu uppu. I don't want to say things. Okay? So you know it. Yes? Eric guttu nate. Close. Okay? So I still wish and pray that you come back next year, next season, that is season 9. More stronger, and would love to see you next season. That pannaga genuinely panodanda you're a good performer. I think dadana ola things match aatiji, vibe aatiji, saath tikkidiji rege. So I would say come back next season more stronger, and I wish you all the luck. God bless you. Thank you so much. And so top 7 season 8 the top 7 mummies. Wow, congratulations. Finalists top ಮೊಕ್ಲೇರ್ದ 7 ಜಾಸ್ತಿ finalists. ಯಾನ್ ಖುಷಿ ಇಟ್ಟುಲ್ಲೆ ಪೂರ ಇಂಚೊಲ್ಲೆ ಖುಷಿ ಆತಜ ಬೊಡ್ಚ ಗೋಂಡು ಗೋ ಬ್ಯಾಕ್. Okay, congratulations ಮಾತರೆಗ್ಲ. Okay, ನಿಕ್ಲೆಗ್ ನಿಕ್ಲ ಕೊರಿಯೋಗ್ರಾಫರ್ಸ್ಗೆ ನಿಕ್ಲ ಟೀಮ್ಗೆ ನಿಕ್ಲ ಫ್ಯಾಮಿಲಿಗೆ. Okay, so I just want to tell you one thing. Remember, coin has two faces. Ini heads burunda yelle tails buruna chances undu. So don't take this competition very lightly. I hope nikleg encha feel and avluntu onde gottundu niklegla gottavadu gottaatnandu yan baykuve anda finale ge don't lose hope. 1 month more. Give your 100%. Don't come and tell me on stage, yana raddu vara practice mantade, onji vara practice mantade. Genuinely saying, I will just say, please go home. And I'm serious. I'm seriously telling you all, I will just say, please go home. Please, it's a humble request. Perform. Put in your hard work for one last time. Give us a fantastic acts
We need to stand and clap and enjoy. Don't stand like this. Keep smiling. Thank you. It enchatan panna yanla pramodana final dulla anda atun. Ad yanla ullet mokliche. And aklu eliminate itte aklu potinaklu eliminate atinaklu papa teltondu potter. Niklu finale ge popunaklu bultondulari and dada panodu enchina manpodu inga dever naje engutteji. Andala enna kartavyan panpuna. Please work more harder. Choreographers dada panper and choreographers also please onte nalla time korle, okay, onji thingolu oppondu, put in more hard work, push yourself to the extreme, come with a bang on performance. God bless you all and wish you all the best. Thank you so much, judges, and congratulations to the Super 7 finalists ನಮಗೆ ಸಿಕ್ಕಿ ಆಗಿದೆ. ಆ್ಯಂಡ್ ಶಶಿ ಡಿಟರ್ಜೆಂಟ್ ಡಾನ್ಸ್ ಸೀಸನ್ 8 ನ ಫಿನಾಲೆ ಕಾಯ್ತಾ ಇದೆ. देखे जरा किसमें कितना है दम देखना है तो फिनाले में आना पड़ेगा. So until then keep watching Namma TV. Namma episode ಗಾಗಿ ಕಾಯ್ತಾ ಇರಿ and we will see you at the finale. Girls, all the very best. Are you ready to rock? 3, 2, 1, let's go dancing. Dance, mommy, dance. Mummy, get it, dance, mommy. Cooking, fighting, side, get it, dance, mommy. Dance, mommy, dance. Dance, mommy, dance. This program is brought to you by Shashi Detergent Soap. Shashi Idalli Koleya Mateli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty.